ಫ್ರೆಂಡ್ಸ್ ಎಂಗ್ಲು ಭಜನೆ ಬಿಡಡಿಯ ಪೆರ್ಲ ಹೋತಲು ಅದು ಬಾಕಿಯೇನೆ ಬಸದಿ ಎಂಕ್ಲೆಗ್ ಪೋನಗ ಜೀಪು ತಿಕ್ಕನಂಚ ಎಂಕ್ಲು ಜೀಪುಡು ಪೋಯ ಪೋದು ಪೂರ ಜೋಕ್ಲು ಲೈನ್ ಉಂಟು ದಿತ್ತೇರ ಅಂಚೆನೆ ಮುಲ್ಪ ಬ್ಯಾಂಡ್ ಪೂರ ತೋನಿ ಪರನಿಗಳು ಅಂಚೆನೆ ಜೋಕರ್ ಮಸ್ತ್ ಖುಷಿ ಆಯ್ತು ಎಂಗ್ಲೆ ಬರೋ ಸೆಕೆಂಡ್ ಬರೋ ಕೊಡ್ತಾಂಡು ಐದೊಕ್ಕ ಶೇಂಗಾ ಮೇಲ ಅಂಚಲ ಇತ್ತಂಡು ನಿತಿನ್ ಹಾಕಲ ಗೊತ್ತಿಪ್ಪು ನಿತಿನ್ ರಿಕ್ಷಾ ಡ್ರೈವರ್ ಹಾಕಲೇನ ಅಂಚ ಪೋನಾಗನಿ ಚುಚೂರು ವೀಡಿಯೋ ಒಂದೊಂದು ಇತ್ತೆ ಅಂಚ ನೆಕ್ಸ್ಟ್ ಮುಲ್ಪ ಭಜನೆ ಎಲ್ಲ ಸ್ಟಾರ್ಟ್ ಆಂಡೆ ಭಜನೆ ನೆಟ್ಟೆ ಅನ್ ಪಾಡುಜಿ ತೂಕನ ಮುಂಚೆ ಅನ್ನೋದು ಪಾಡ್ಯಾರ ಅಪ್ಪನ ಒಂದು ಟೈಮ್ ತಿಕ್ಕನ ಖಂಡಿತ ಪಾಡುವ ಮಾತ್ರ ಚೂರು ಲೇಟ್ ಅದು ಬರುವ ಆತೆ ವೀಡಿಯೋ ಪಂಡ ನೆಟ್ಟು ಕಾಪಿ ರೈಟ್ ಬರ್ಕೊಂಡು ಏನು ಪಾಡ್ತಜಿ ಸಾಂಗ್ ಬಾಯ್ಡ್ ಪುನಃ ಹತ್ತು ಅಂಚೆನೆ ರೆಕಾರ್ಡ್ ಮಂದದ್ದು ಇದು ಐದೊಕ್ಕ ಮಕ್ಕಳು ನಲಿಪುನ ನಿಕ್ಲು ಅನ್ನೆರಡು ದುಮ್ಮಲ ತೂದಿಪ್ಪಾರೆ ಯಾನು ಏತೋ ಸತಿ ವೀಡಿಯೋ ಮಂತದನ ಅಂಚೆನೆ ನೆಕ್ಸ್ಟ್ ಮುಲ್ಪ ಏನು ಮಸ್ತ್ ವೀಡಿಯೋ ಮಂತದ ಅಂಚ ಆಕಲ ಮಾಸ್ಟರ್ಲ ನಲ್ತೊಂದುಳ್ಳೇರು ಆಕಲ ಒಟ್ಟಿಗೆ ಮಸ್ತ್ ಖುಷಿಯ ಉಂಟು ತೂವಾರೆ ಮಾತ್ರ ಒಂಜಿ ತಿಗಡು ಒಂಜಿ ಬಾಲೆ ಹತ್ತು ಸುಮಾರು ಒಂಜಿ 2-3 ಬಾಲೆನ ದಂಡ ಇತ್ತು ದೇ ಒಂಜಿ ಮುಲ್ಪ ಮಸ್ತ್ ಖುಷಿಯ ಒಂದು ನಪ್ಪಗೆ ಏನು ವೀಡಿಯೋ ಇದ್ದೀನಿ ಈ ಜೋಕ್ಲೆಗೆ ಈ ಭಜನೆ ತದನ ಒಂಜಿ ಖುಷಿ ನಲಿಪುಡು ಅನ್ಬಿನ ಅಂಚೆ ಆಕಳು ನಲ್ತಲೆ ಕಾಣಿ ಈ ಬಾಲೆಲ್ಲ ಮುಲ್ಪ ನಲಿತೊಂದುಂಡು ಅಂಚ ಏನಾವೇನು ಚೂಚೂರು ವೀಡಿಯೋ ಮಾಡ್ತಾನೆ ಅಂಚನೆ ನೆಕ್ಸ್ಟ್ ಎನ್ನ ಹಸ್ಬೆಂಡ್ ಮುಲ್ಪ ಜ್ಯೂಸ್ ಪೂರ ರೆಡಿ ಮಂತೊಂದುಳ್ಳೀರು ಶೋಭಾಯಾತ್ರೆ ಇಂಚ ಪೋಯಿನ ಅಕ್ಕಲಿಗೆ ಪೂರ ಪ್ರತಿಯೊರಿಯಾಗಲ್ಲ ಅಕ್ಕಲನ ಲೆಕ್ಕೋಡು ವರ್ಷ ಪ್ರತಿಲ ಜ್ಯೂಸ್ ತಯಾರಿ ಮಾಡ್ತದೆ ಅಕ್ಕಲು ಮಾತೆರೆಗ್ಲ ಕೊರ್ಪುನ ಅಂಚಿನ ಅಂಚ ರಜೆ ಇತ್ತಿನದವ್ರು ಎನ್ನ ಹಸ್ಬೆಂಡ್ 1 ಗಂಟೆಗೆ ಪೋದಿತ್ತೀರಡಿ ನಿಜಿನಾರು ಬುಲ್ಪ ಗೆಲ್ಪನ ಇಪ್ಪೀರು ಅಂಚ 1 ಗಂಟೆ ಪೋದಿತ್ತೀರು ಅಂಚ ಅಲ್ಪ ಒಂಜಿ ಎಲ್ಲಿಯ ಕೂಡ ಒಂಜಿ ಬಾಲೆನಲ್ಲಿ ಪುನಃ ಸೀನ್ಸೋದು ಎಂಕ್ ಮಸ್ತ್ ಖುಷಿ ಆ್ಯಂಡ್ ಅದರ ಒಂಜಿ ಖುಷಿ ಜೋಕ್ಲನಲ್ಲಿ ಪುನಃ ಬರೆ ಅಂಚ ಅವೆಲ್ಲ ಏನು ವೀಡಿಯೋ ಮಾಡ್ತೆ ಇಂದು ಯೂಟ್ಯೂಬರ್ ನಿಸೇಸ್ ವ್ಲಾಗ್ಸ್ ಪಂಡದ ಇಂಬೇರ್ನ ಯೂಟ್ಯೂಬರ್ ಅರ್ಲ ಲಾಸ್ಟ್ ವೀಡಿಯೋ ಮಾಡ್ತೇವೆ ಜೋಕ್ಲೆಂದುಲೆ ವಾಮಿಕಾಲ ಮುಖ ಪ್ರಜ್ವಲ್ ಟೀಚರ್ ನಮಗೆಲ್ಲ ಆಕ್ಲಿಗೆ ಆಯ್ತನೋ ಒಂಜಿ ಗುಟ್ಟುಡು ಎಂಜಿನೋ ಅಕ್ಲ ಆತಿಗೆ ಪಾತಿರಂದೆ ಅಪ್ಪಗೆ ಏನು ವೀಡಿಯೋ ಮಾಡ್ತಾನೆ ಆತನಾಗ ಆಕಳು ಉಂತಾಯಿರ ಆತನಾಗ ಒಂಜಿ ಹುಡುಗಿ ಚಾಕ್ಲೇಟ್ ಬಂತದು ಎದುರು ತೂದ ಮುಕ್ಕುಲ ಬೆನೇ ತೂದು ಕೈ ಕಟ್ಟದು ತೂದು ಬಾಕಿ ಆತಿರು 2 ಜೋಕುಲ್ಲ ದೀಪ್ತಿಲ್ಲಾಲು ಶೇವ್ಲಾಲು ಬೇಗ ಬಾಲೆ ಇದ್ದಾರೆ ಕುಣಿತ ಭಜನೆ ಇದ್ದು
ಇನ್ನೊಂದು ಟೀಚರ್ ಇದ್ದಾಳೆ. ಎಂತದ್ದು ಹೇಳ್ಬೇಕು, ಇವಳದ್ದು ಹೇಳ್ಬೇಕಂತ ಎಂತ ಹೇಳ್ಬೇಕಂತ ಗೊತ್ತಿಲ್ಲ. ಚಂದದ ಹುಡುಗಿ ಬಂದಿದ್ದಾಳೆ. ಲಾಸ್ಟ್ ಬಂದದ್ದು ಜಾಯಿನ್ ಮಾಡಿದ್ದಲ್ಲ ಆಯ್ತಲ್ಲ. ಲಾಸ್ಟ್ ಒಣಸಿಗೆ ಬತ್ತ ಈ ಸತಿ ಬೇಗ ಮುಗಿಂಡು ಶೋಭಾಯಾತ್ರೆ ಪಂಡ ಎಕ್ಸಾಮ್ ಇತ್ತಿನೇರ್ದವರನ ಅದಾಯ್ತಂದು ಗೊತ್ತುಜ್ಜಿ ಜೋಕ್ಲಿ ಬರೋ ಎಕ್ಸಾಮ್ ಅನ್ನದಾನಿ ಅಂಚ ಬೇಗ ಮುಗಿತೇರು ಅಂಚ ಎಂಗ್ಳು ಕಾಲು ಒರ್ಮರ ಅನ್ನಗನೆ ಇಲ್ಲಡೆಗೆ ಎತ್ತಿ ಎಂಗ್ಳು ಅಂಚ ಆಯ್ನಾತ ಬೇಗ ಬತ್ತ ಮಸ್ತ್ ಖುಷಿ ಅಣ್ಣ ಬೇಗ ಹಾಂಡ್ ಒಂದು ಬಂಡದು ಪಂಡ ಮನದನಿ ಬುಲ್ಪುಲ್ ಆಗ್ತಿ ಎಕ್ಸಾಮ್ ಬರೆಯರೆ ಪೋಡು ಜೋಕುಲು ಅವಳು ಒಂಜಿ ಬಂಗನೆ ಆಗ್ಲಿಗೆ ಅಂಚ ಜೋಕುಲು ಪುರ ಇಂದು ಇಂಬಲೆಗುಂಡತಲ್ಲ ಅಡಪುಣಿ ಕಾಣೋಡ ಅಂಚನೆ ಮೇರೆ ಮಾಸ್ಟೇನ ರಡ್ಡ್ ಟೀಮ್ ಇತ್ತಂಡು ಅಂಚ ಸೀಲ್ಡ್ ಕೊರ್ದು ಲಾಸ್ಟ್ ಮಾಸ್ಟೇಗೆ ಒಂಜಿ ಶಾಲ್ ಪೊದಿಪ್ಪದು ಪ್ರತಿ ಒಂಜಿ ಜೋಕ್ಲಿಗೆಲ್ಲ ಶಾಲ್ ಪೊದಿಪ್ಪದು ಅಲ್ಪ ಇಂಗ್ಲಿಗೆ ಒಂಜಿ ಗೌರವ ಕೊರಿಯರು ಮಸ್ತ್ ಖುಷಿ ಆಂಡ್ ಅವೇನು ತೂದು ಒಣಸ ಪುರ ಒಣಸಾದ ಪಿದಾಡ್ನೆ ನಾನು